ನಮಸ್ತೆ, ಹರಿ ಓಂ. Welcome back to new vlog. ಸಾರಿ ಪುರ ಓಪನ್ ಮನ್ಪುನ ವ್ಲಾಗ್. ಪ್ರಭಾತ್ ಸಿಲ್ಕ್ ದದಾಂದಿನ ಸೀರೆ ಪುರ ಲಾಸ್ಟ್ ವ್ಲಾಗ್ ಅಂತ ತೋಜದಿಜ್ಜಿ. ಐಕೆ ಈ ವ್ಲಾಗ್ ತಾಜಾಗ ಅಂದ್ ಓಪನಿಂಗ್ ವ್ಲಾಗ್ ಮಂತಂದಿಲ್ಲ. ಫಸ್ಟ್ ಸ್ವೀಟ್ ಕೊಡ್ತೀರ ಒಂಜಿ, ಅರ್ಶಿನ ಕುಂಕುಮ ಕೊರ್ನಾಗ ಹೆಂಗೆ ಒಂಜಿ ಸ್ವೀಟ್ ಕೊಡ್ತೀರ, ಅವೇನು ಓಪನ್ ಆಪುಗ. ಮೈಸೂರು ಪ್ಯಾಕ್ ಉಂಡು. ಹಾಂ ಹಾಂ, ಮೈಸೂರು ಪ್ಯಾಕ್ ಆಗ್ತದೆ. ಸೋನು ನೋಡಿ ತೆಲಿಗೆ ಸರ್ ಅವಡಿ. ಹಾಕಲು ಪ್ರಭಾ ತಗೋದು ನೆನ್ನೆ ಎಂಕುಲು ಸೈಕ್ಸ್ ಕೊಡ್ತು ಜತ. ಸೋನು ಅವಡಿ ಕೊಡ್ತೀನಿ ಸ್ವೀಟ್ ಉಂಟು. ಫಸ್ಟ್ ಹಾಕಲ್ಲ, ಗಿಫ್ಟ್ ಓಪನ್ ಅಂತೀನಿ. ಸ್ವೀಟ್ ತಿಂದು ನಮ್ಮ ಓಪನಿಂಗ್ ಸೆರೆಮನಿ ಓಪನ್ ಆಗ. ಈತ್ ಕೊತ್ತು ಈತ್ ಶಾಪಿಂಗ್ ಅಂದ್ ಈತ್ ಈತ್ ಶಾಪಿಂಗ್ ಅಂದ್ ಈತ್ ಒಂದು ಬ್ಯಾಗ್ಲ ಕೊತ್ತೇರು ದಾದ ಪೂರ ಉಂಡು ತೂಕ. ಎನ್ನ ಬೈಕದ ಸೀರೆ ಇಜ್ಜಿ ನೆಟ್ ಬೇತೆ ಸೀರೆ ಪೂರ ಉಂಡು. ಅವಂಜಿ ಸ್ಟಿಚಿಂಗ್ ಕೊತ್ತರು, ಎಂಬ್ರಾಯ್ಡರಿ ಮನ್ಪೆರೆ ಮಸ್ತ್ ಟೈಮ್ ದತ್ತನ. ಎಂಕುಲು ಬನ್ನಗನ ಸ್ಟಿಚಿಂಗ್ ಕೊತ್ತು ಬರ್ತಾವು. ಬಾಕಿದ ಪೂರ ಉಂಡು, ಅವೆನ್ ತೋಜಾವೆ. ಅವು ಸೀರೆ ಬತ್ತಿನೇ ಅವೆನ್ ತೋಜಾವೆ. ಓಕೆ, ಫ್ರೀ ಕೊಡ್ತೀನ. ಫಸ್ಟ್ ಫ್ರೀ ಕೊಡ್ತೀರ ಎಂಕಲೆ ಒಂಜಿ ವೈರಸ್, ಒಂಜಿ ವೈರಸ್ ಫ್ರೀ ಕೊಡ್ತೇವೆ. ಬೊಕ್ಕ ಕರ್ಚಿಫ್ ಕೊಡ್ತೇವೆ ಫ್ರೀ ಅದು, ಲೇಡೀಸ್ ಕರ್ಚಿಫ್, ಜೆಂಟ್ಸ್ ಕರ್ಚಿಫ್. ಅಡ್ಡಂಡು ಕ್ವಾಲಿಟಿ ಕೂಡ ಸಾಫ್ಟ್. ಏನೇನ ಫಸ್ಟ್ ತಿಕ್ಕೊಂಡು ಗೊತ್ತಿಸಿ ಅದು ಏನಾ? ಓ, ಒಂದು ಅಮ್ಮನ, ಎನ್ನ ಅಮ್ಮಗ್ ತಂದಿನ ಸೀರೆ. ಒಂಚೂರು ಅಂಚು ಮಾಡ. ಒಂದು ಎನ್ನ ಅಮ್ಮ ಕೊರ್ರೆದ ತಂದಿನ ಸೀರೆ ಮೆನ್ಷನ್. ಈ ಕಲರ್ದ ಸೀರೆ, ಪರ್ಪಲ್ ಕಲರ್ ಅನ್ನತ್ತೆ. ನೆಕ್ ಒಂದು The purple. Combination blue. Copper ಒಂದತ್ತೆ shining ಒಂಥರ. Copper shine. Design ಒಂದೆ. ಲಾಯ್ಕ್ ಒಂದು ಸೀರೆ. ನಾ ಪೂರ್ವಪ ನಂಬುಚ್ಚಿ ಹೆಂಗ್ ಮಾಡ್ತಾರೆ ಬಂಗ. ಲಾಯ್ಕ್ ಒಂದು ಸೀರೆ, ಎಡೆಡ್ಡೆ ಸೀರೆ ಕಲೆಕ್ಷನ್ ಉಂಡು ಮಾತ್ರ. ಅಲ್ಪ ತೂತನಲ್ಲಿ ಮಾತೆ ಎಲ್ಲ ಸೀರೆ. ಎಂತ ಪ್ರೈಸ್ ಎತ್ತುಕೊಂಡ? 1195. ಎಡ್ಡೆ ಸೀರೆ ಕಮ್ಮಿ ತಿಕ್ಕೊಂಡು. ಒಂದು ಅಮ್ಮನ ಸೀರೆ, ನಾನು ಒಂದು ಸೀರೆ. ನೆಕ್ಸ್ಟ್ ಬ್ಯಾಗ್ ದಾವೆ ಅವು ಉಂದೆ ತಾವೆ. ಬ್ಯಾಗ್ ಲಾಸ್ಟ್ ಓಪನ್. ಹಾಂ, ಬ್ಯಾಗ್ ಓಪನ್ ಅಂಬ್ಲೇಜ್. ಬ್ಯಾಗ್ ಡ್ರೆಸ್ ಉಂದೆ ಸೀರೆ. ಅಂದ. ಲೇಟುಂದು ಕೂಡ ಎಂದು ಎನ್ನ ಮಗಳಿಗೆ ತಂದಿನ ಅಂಗಿ, ಎನ್ನ ಮಗಳಿಗೆ ಫ್ರಾಕ್. ಏ ಜಿಗಿ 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 ಜಿಗಿ. ಅಕ್ಕ ಸಿಂಪಲ್ ಅದು ಬೋರ್ಡ್ ಬಂತಾರ. ಕೈಟ್ ಪೂರ ಕಿರಿಕಿರಿ ಪೂರ ಒಪ್ಪರ ಬಲ್ಲಿ ಅಂಚ ಅಂಚ ಸ್ಟ್ರಾಪ್ ಇತ್ತಿನದ ತಂದಿನ. ಕೈಕ್ ಬಾಲೆ ಕಿರಿಕಿರಿ ಆರ ಬಲ್ಲಿ ಅಂತ. ಚಿಕ್ಕಮ್ಮನ ಬಾಯ್ಕೆಗೆ ಮಗಳಿಗೆ ಅಂಗಿ. ಹೂ ಉಂಡು ಒಂಜಿ ಮಲ್ಲ. ಕುಡಂಜಿ ಮಗಳಿಗೆ ಅಂಗಿ ತಿಕ್ಕಿದಿಚ್ಚಿ. ಎಲ್ಲಂಜಿ ಮಿನಿ ಕುಡ್ಲಾಗ ಪೋನಾಗ ನೋಡಿ ಇಂಕ ಅಲ್ಪ ತಿಕ್ಕಿಚಿ. ಅಲ್ನ ಡಿಮಾಂಡ್ ಉಂಡು, ಇಂಚಿನ ಅಂಗಿ ಬೋಡು ಉಂಡು. ಅಂಚಿನ ಇಂಚಿನ ಆಲೊಂಜಿ ಕಡಪದ ಅಲ್ಲೊಂಜಿ ಫೋಟೋ ಅಂಚಿನನೇ ಬೋರ್ಡ್ಗೆ ಅಂಗಿ ಅಲ್ಲಿ. ಐಕೋಸ್ಕರ ಅಲೆಗೆ ಅಂಗಿ ತಿಕ್ಕಿಚಿ ಅಲ್ಪ. ನೆಕ್ಸ್ಟ್ ಬೇತೆ ಅಂಗಡಿ ಬೋರ್ಡ್ ಚೆಂಕಲ ಕಿನ್ನಿ ಬಾಲೆ ಕೊಂಚ ಅಂಗಿ ತಿಕ್ಕದು ಇಂಚ. ಲಾಯ್ಕುಂಡು ಸಾಫ್ಟ್ ಅದು ಮೆಟೀರಿಯಲ್ ದಾಲ ಇರಿಟೇಷನ್ ಆವಂದಿಲ್ಲಕ್ಕ. ಒಂದು ಒಂಜಿ ವರ್ಷದ ಆಯ್ತ ಬಾಲದ ಅಂಗಿ. ಒಂದು ಶಾಪ್ ಮತ್ತೆ. ಹ್ಞೂ. ನೆಕ್ ಏತ್ ಪ್ರೈಸ್? ತೋರಿಸಲ್ಲ ಮಲ್ಪ. ಕಮ್ಮಿ. ಕಮ್ಮಿ ಪ್ರೈಸ್ ಎಡೆಡ್ ಅಂಗಿ ತಿಕ್ಕೊಂಡು ಜೋಕ್ ನಂಗೆ ಬೊಕ್ಕಲ ಎಡೆಡ್ ಗ್ರ್ಯಾಂಡ್ ಅಂಗಿ ಉಂಡು. ಬಡ್ಡೆಗೆ ಪೂರ ಪಾಡ್ ನಾನು ಚೇಂಜ್ ಚೇಂಜ್ ಜಿಗ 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 ಮಿಗಿ ಜಿಗ ಮಿಗಿ ಅವಳ ಆಯ್ತು 1000 200, 300. 1000, 200, 300 ಆತೇಡು ಮರ ಬರ್ಪುಂಡು. ನಾನು ಎಂಕ್ಲ ವಾಲೆಗ್ ಅಂಚಿನ ಬೊಚ್ಚಿ ಬಂತೇನು ಆ ಬುಲ್ಪುಂಡು. ಒಂದು ಎಲ್ಲಿ ಅದ ಬಾಲ ಅಂಚ ಕಿಂಚಿನ ಅಂತ ಒಂತೆ ಸಿಂಪಲ್ ಆದ ತಂದೆ ಬಾರಿ ಶೋಕ್ ಉಂಟು ನದಿಕೊಲ್ಲ. ನೆಕ್ಸ್ಟ್ ನೆಕ್ಸ್ಟ್ ಒಂದು ಇದೆ. ಒಂದು ಎನ್ನಮ್ಮ ಎಂಕ್ ಒಂಜಿ ಸೀರೆದ ತಂಡ ಬಂತೇರು ಇಲ್ಲಡ್ ಬಾಯ್ಕೆ ಬಾಡ್ನಾಗ ಸುತ್ತೆರೆಗ್ ಒಂದು ಅಂಚ ಐಕಂದ ತಂದೆ ಸೀರೆ. ಒಂದು ಎನ್ನ ಸೀರೆ, ಒಂದು ಎನ್ನಮ್ಮದಿತ್ತು ಕೊನ್ನೆ ಎನ್ನ ಸೀರೆ. ಒಂದು ಅಬ್ಬಳಿಗೆ ಕಲರ್ದ ಸೀರೆ. ಒಂದು ಜಾಸ್ತಿದ ಸೀರೆ ಆಗ್ತದೆ, ಒಂದು ಪೂರ ಕಮ್ಮಿದ ಸೀರೆ. ನೆಕ್ ಒಂದು ಕಾಂಬಿನೇಷನ್ ಎಡ್ಡೆ ಉಂಟು, ಕಲರ್ ಡಿಫ್ರೆಂಟ್ ಕಲರ್. ನೆತ್ತ ಕಲರ್ ಪೂರ ಬಂಡ್ರೆ ಹೆಂಗ್ ಬರದು? ವಾ ಕಲರ್ ಹೌದು. ನಮಗೆ ಗೊತ್ತಿತ್ತಿನ ಕಲರ್ ಪರ್ಪಲ್ ಅನ್ನು. ಅವು ಪರ್ಪಲ್ ಆತ ಈಗ ದಾದನ ಬೇತ ಕಲರ್. ಒಂದು ಅರ್ಥ ಅದನ್ನು ಬಂದಿರುತ್ತೆ. ದಾದನ ಉಂಟು ಕಲರ್. ಮತ್ತೆ ಬ್ಲೌಸ್ ಒಂದು ಕಲರ್ ಬರ್ಪುಂಡು. ಒಂದು ಸೀರೆ ಕಲರ್ ಬರ್ಪುಂಡು ಸೀರೆ. ಹಾಂ, ಒರಿಜಿನಲ್ ಕಲರ್ ತೋಜಿ. ರಜನೆ ಡಿಫ್ರೆಂಟ್ ಕಲರ್ ಎಂಡ ಇಜ್ಜನ್ನ ಕಲರ್ ತಂದಿನಿ ಈ ಸತಿ. ಏಪಲ ಬೋದು ಪಿಂಕ್ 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 ತಂದು ಬರ್ಪುಂಡು. ಪಿಂಕ್ ಸುಮಾರು ಉಂಟು. ಈ ಸತಿ ಪಿಂಕ್ದು ಡಿಸೈನ್ ಕೊಡ್ತದೆ. ಪಿಂಕ್ ಬರ್ಸಿ. ಹ್ಞೂ. ಪಿಂಕ್ ಬರ್ಸಿ ಸಲ. ಸರಿ ಮಾಡಿ ಬರ್ಲಾ ಬುಜ್ಜಿ. ಅವು ಒಂದು ಸೈಡ್ ತತ್ತಂದು ಇರು ಪಣ್ಣ ಇಜ್ಜಿ ಮರ್ತೇನೆ ತತ್ತಂದು ಬಡಿಯಮ್ಮ ಬಡಿಯಮ್ಮ. ಪಕ್ಕ ಮಾಡಿ ಬುಕ್ಕ ಸರಿ. ಹ್ಞೂ. ಮನ್ಸಿ ಆ ನೆತ್ತ ಪ್ರೈಸ್ ತೋಜಾದಿಜ. ನೆತ್ತ ಪ್ರೈಸ್ ನೆಕ್ಸ್ಟ್ ಒನ್ ಎರಡನೇ ಸಾರಿ. ಒಂದು ಅಂಜು ಸಾರಿ. ಒಂದೇರ್ನ. ಒಂದು ಎರಡು ಸಾರಿ. ಒಂದು ಎನ್ನ ಫ್ರೆಂಡ್ ಗಿಫ್ಟ್ ಕೊರ್ರದ ತಂದೆ ಸಾರಿ ಎಲ್ಲ ಸಲ ಮದ್ಮೆಂಡು ಅಂಚ ಅಲ್ಲಿಗೆ ಗಿಫ್ಟ್ ಕೊರ್ರ ಒಂದು ಸಾರಿ ತಂದಿನಿ. ಒಂದು light colour, rare colour. ನೆತ್ತ ಪ್ರೈಸ್ ಅಂತ ಜಾಜಿ. ಫ್ರೆಂಡ್ ಗೊತ್ತಪ್ಪ. ಏತೆತ ಅಂತ ಜಾಜಿ. ದೇಕ್ಲ ಬ್ಲೂ ಬೈ ಬ್ಲೂ. ಹ್ಞೂ, ಎಡ್ಡೆ ಸರ್, ರೇರ್ ಕಲರ್ ಗೊತ್ತಾ? ಉಂದಿಲ್ಲ. ಡಿಸೈನ್ ಎಡ್ಡೆ ಉಂಟು ಸರ್ ಹಂಗದ. ಅದತ್ತ ಸೀರೆದ ಕಲರ್ ಎಡ್ಡೆ ಉಂಟುಲೆ. ಒಂದು ಎಂಚ ಕಲರ್ ಇತ್ತಿನ ಕಲರ್ ಎಲ್ಲ ಆಯ್ತು. ಅದೇ ಅಂಚೆ. ಮಾತೆರೆಗ್ಲ ಬತ್ತೊಂದು ಸೀರೆ. ಹ್ಞೂ. ಕಲರ್ ಪೂರ ಓಪನ್ ನೋಡ್ಚಿ. ಗಿಫ್ಟ್ ಕೊಡ್ಲಿಕ್ಕೆ ಒಂದು ಪೂರ ಸೋಮ. ಹಾಳಾಪು. ಒಂದು ಅಂಚಿನ ದೀಕ ತಳ ಇಂಚ ಕಲರ್. ಅಂಚಿ ಸಾರಿ. ನೆಕ್ಸ್ಟ್ ಲಾ ಒಂದು ಉಂಟು. ಒಂದು ಎನ್ನ ಸಾರಿ, ಒಂದು ಎನ್ನ ಸಾರಿ, ಒಂದು ಎನ್ನ ಮೇಲ್ ಸಾರಿ. ಮೇಲ್ ಸರ್. ಕಾಣಿಸುತ್ತಾರೆ ಮೇಲ್ ಸೀರೆ, ಬೈಕದ ಮೇಲ್ ಸೀರೆ ಒಂದು. ಪರ್ಲದ. ಪಲ್ಲದ ಸೀರೆ. ಏನ್ ಕಮ್ಮಿ ರೇಟ್ ಎಡ್ಡೆ ಸೀರೆ ಸಿಗುತ್ತಂತೆ. ಜಾಸ್ತಿ ರೇಟ್ ಬರೋ ತೂದು ಕಮ್ಮಿ ದತ್ ಸೀರೆ ತಂದು ಬರ್ತೀನಿ ನೋಡಿ. ಒಂದು ಜಾಸ್ತಿ ರೇಟ್ ಬರೋ ತೂತು ಲಾಯ್ಕದ ಕಮ್ಮಿದ ಸೀರೆ ಅಲ್ಲ ಶೋಕುಂಡು. ಒಂದು ಸೀರೆ ನೆಕ್ ಸರ್ ನೆಕ್ ಹಂಗದ. ಬ್ಲೌಸ್ ಎಡ್ಡೆ ಕಲರ್. ಹಾಂ, ಒಂದು ಆ ಕಲರ್ ಒಂದು ಪಂಡ್ರೆ ಅಬುಜಿ. ಈ ಕಲರ್ ಹೋ ಕಲರ್ ತೋಜು ನಾವು ಏನು ನಾನು. ಅವೇ ಕಲರ್ ಓಕೆ. ಲಂಚ್ ಸುತ್ತನಾಗ ಅವು ಕಲರ್ ತೋಜು ನಾವು ಕಲರ್. ಒಂದು ಶೋಕುಂಡು. ಡಿಸೈನ್ ಒಂದು ಡಿಸೈನ್ ಡಿಸೈನ್ ತೋಚಲಿಕ್ಕೆ ರೇರ್ ಡಿಸೈನ್, ಲೈನ್ಸ್ ಡಿಸೈನ್ ಇತ್ತದ ಟ್ರೆಂಡಿಂಗ್ ಒಂದು ಲೈನ್ಸ್ ಬತ್ತಿನ. ಏನ ಬಾಯ್ಕೆ ಸೀರೆ ಇಡ್ಲ ಲೈನ್ಸ್ ಉಂಡು. ಒಂದು ಒಂದು ಬಾರ್ಡ್ರ್ ಪೂರ ಆಯ್ತು. ಬಾರ್ಡ್ರ್ ನವಿಲ್ ಪೂರ ಉಂಟು. ಶೈನಿಂಗ್ ಅಲ್ವ? ಶೋಕದ ಸೀರೆ. ಡಬಲ್ ಶೇಡ್ ಆಪುಂಡು. ಇಂಚ ಮಲ್ತನ ಒಂಜಿ, ಇಂಚ ಮಲ್ತನ, ಇಂಚ ಮಲ್ತನ ಶೇಡ್ ಆಪುಂಡು. ಹಾಕಿದ ಸೀರೆ ಎನ್ನ ಸೀರೆ ಹೆಂಗ್ ದದ ರಡ್ಡು ಸೀರೆಲ್ಲ ಹೆಂಗ್ ಮಸ್ತ್ ಇಷ್ಟ ಆದ ಅಂದ ಸೀರೆ. ನೆಕ್ಕೆ ಆಯ್ತು ತೊಲೆ. ಬಜೆಟ್ ಫ್ರೆಂಡ್ಲಿ. ಪೋತಿನ ಒಂಜಿ ಶಾಪ್ ಅವಳಿಗೆ ಎತ್ತಾನೆ. ಒಂಜಿ ಶಾಪ್ ಮಾತ್ರ ತಾನೆ. ಅಲೆಗ್ ಒಂಜಿ ಮಲ್ಲ ಮಗಲೆಗ್ ಒಂಜಿ ಅಂಗಿ ತಿಕ್ಕಿ ಜಾತೆ ಬೊಕ್ಕ ಮಾತ್ರ ತಿಕ್ಕನೆಂಗಲೆ ತೋನೆ ಉಪ್ಪುಗಾಲ ಅವನು ಸೀರೆ ಆರು ತೋಕ ಒಂದೇ ತಾಂಡ್ ಒಂದೇ ಮುಗಿಯ. ನಾನು ನಾನು ಒಂಜಿ ಸೀರೆ ಉಪ್ಪು. ನಾನು ಅಮ್ಮನ ಒಂಜಿ ಸೀರೆ ಉಂಟು, ಮಾಮಿನ ಸೀರೆ ರಡ್ಡು ಉಂಡು. ರಡ್ಡು ಬಾಕ್ಸ್ ಇಂಚಿನ. ಒಂಜಿ ಅಮ್ಮಗ್, ರಡ್ಡು ಅಮ್ಮನ ಕನತ. ಆ ಒಂದು ರಡ್ಡು ಆರನೇ. ಏರ್ನ? ಆರನೇ ಸೀರೆ. ಕೊನಜಿದ ಅಮ್ಮನ ಉಂಡು. ಅವು ಫಸ್ಟ್ ದಜೈನ್ ಅದೇ. ಆರು ಇರ ಎತ್ತು ಕೊಡ್ತೀನಿ ಉಂಡು. ಹತ್ತು. ಈರ ಆರು ಎತ್ತು ಕೊಡ್ತೀನಿ ಉಂಡು. ಅಂದು. ಉಂಡು. ಉಂಡು ಉಂಡು. ಎರಡು ನಿಕ್ಕೆ ಕೂಡ ಉಂಡು. ಒಂದು ಅನ್ನ ಒಂದು ಅನ್ನ ಅದಕ್ಕೆ ಅಂಕಲ್ ಎತ್ತುಕೊಂಡು ಸೀರೆ ಅವು ಅತ್ತೆ ಫಸ್ಟ್ ತೋಜೈನ ಅವು ಬೆಲೆ ಅವಳು. ಹಾಂ, ಅವು ಆರು ಈರಾಗ ಎತ್ಕೊಂಡೆ ಒಂದು ಅವತ್ತು. ಹಾಂ, ಈರ್ನ ಫ್ರೆಂಡ್ನ. ಒಂದು. ಈರ್ನ ಒಂದು. ಅವೆನ್ನ. ಒಂದು ಎಡ್ಡೆ ಕತೆ. ಒಂದೊಂಜಿ ಕಮ್ಮಿ ದಾರು ಲಾಸ್ಟ್ ಬಣ್ಣ ಗೊಂಜಿದ ತಂದು ಬರ್ತೀನಿ. ಫಸ್ಟ್ ಒಂಜಿ ತೂದಿತ್ತೇನೆ ಶೋಕ್ರಜಿ ಗ್ರೀನ್ ಸೀರೆ. ಐಕ್ ಐದಕ್ಕ ಕೂಡ ಅಂತು ಅವು ಇಷ್ಟ ಆನಂದ. ಐರ್ಲ ಕಮ್ಮಿದ ಐದಕ್ಕ ಕೂಡ ಒಂದು ಅಂಚಿದೆ ತಂದೆ. ಒಂದು ನಾರ್ಮಲ್ ಅದು ಇಂಚೆನ ತಂದೆ. ಇಂಚನೆ ಕುಸಾಲ. ಬೈಕೆ ಕತ್ತು ಇಂಚೆನ ತಂದೆ. ಅಂಚೆ ನಾರ್ಮಲ್ ಸೀರೆ ಒಂದು ಫುಲ್ ಇಂಚೆನೆ ಬ್ಲೌಸ್ ಉಲ್ಲ ಇಂಚೆನೆಗೆ. ಪ್ಲೇನೇನಾ? ಸೇಮ್ ಕಲರ್ಗೆ ಇಂಚೆನೆ. ಸರಂಗ. ಸೆರಂಗ್ ಒಂದು ಕಲರ್ ಪಚ್ಚೆ ಪಚ್ಚೆನ ಒಂದು ಇಜ್ಜಿ ಸೇಮ್. ಹ್ಞೂ, ಒಂಜೇ ಲೆಕ್ಕ. ಒಂಜ ಕಲರ್ ಪೂರ ಇಂಚೆನ ಉಪ್ಪು ಸೇಮ್. ಒಂದು ಎಂಚ ಉಂಡು ಅಂಚೆನ ಉಪ್ಪು ಪೂರಲ. ಒಂದು ಅಂಚೆ ಸೀರೆ ನೆತ್ತ ಪ್ರೈಸ್ ಆಯ್ತು. ಅಂಡತಿ ಸೀರೆ. ಸಿಂಪಲ್ ಸಾರಿ. ಸಿಂಪಲ್ ಸರ್. ಒಂದು ಆರ್ನ ಬೈಕ್ ಇದೆ ಸರ್. ಲಾಸ್ಟ್ ಬತ್ತು ಫಸ್ಟ್ ಕೊಂಚ ಅಮ್ಮನ ಲಾಸ್ಟ್ ಕೊಂಚ ಅಮ್ಮ. ಅವೆಡ್ಡೆ. ರಡ್ಡು ಬತ್ತಿನ ಒಂದು ಬೈಕ್ ಇದೆ ಸೀರೆ. ಮತ್ತೆ ಕಾಂಚೀವರಂ ಸಿಲ್ಕ್ಸ್ ಅತ್ತ? ಕಾಂಜೀವರಂ, ಕಾಂಜಿ ಕಾಂಜಿ ಕಾಂಚಿ ಪುರಂ. ಕಾಂಚಿಪುರಂ. ಕಾಂಚಿಪುರಂ ಒಂದು ಸೀರೆ, ಗ್ರೀನ್ ಸೀರೆ. ಅರೆಗ್ಲ ವೈಕೆ ಪುರ ಗ್ರೀನ್ ಕಲರ್ ಮ್ಯಾಚಿಂಗ್ ಒಂದು ಸೀರೆ. ಆತ ಬ್ಲೂ ಒಂದು Blue. Blouse. ಈ ಸತಿ ಪೂರ ನಮಕ್ ಪಿಂಕ್ ಬೈಚಿ ಪೂರ ಬ್ಲೂ. ಬ್ಲೂ ಇದೆ. ಬ್ಲೂ ಪರ್ಪಲ್ ಅಂಚ. ಹ್ಞೂ. ತಂದು ಒಂದು ಸೆರಂಗ್. ಓ. ಒಂದು ಸೆರಂಗ್ ಒಂದು ಬ್ಲೌಸ್ ಇಂಚ ಬರ್ಕೊಂಡು ಈ ಕಲರ್ ನೇಮೂಲು. ಒಂದು ಬ್ಲೌಸ್ ಬ್ಲೂಲ ಆಗ್ತಾ ಡಬಲ್ ಶೇಡೆಡ್ ಬ್ಲೌಸ್ ಬರ್ತದೆ. నేను ఉడపాను ఇంక మడపారే వంగని. ಹ್ಞೂ. ಒಂದು ಸೀರೆ ಇಂಚ ಒಂದು ಡಿಸೈನ್. ಫಸ್ಟ್ ಒಂದು ಬೇತ ಸೆಲೆಕ್ಟ್ ಮಾಡಿದ್ದೆ ಗ್ರೀನ್. ಅಂತ ಗ್ರೀನ್ ಆತ ಅಂದ ಡಾರ್ಕ್ ಎತ್ತನದ. ಅವಳು ಎಡ್ಡೆ ಎತ್ತಾನ ಅರ್ಧ ಕೂಡ ಒಂದು ಎಂತು ಇಯರ್. ಹ್ಞೂ. ಒಂದೇತ ಪ್ರೈಸ್ ಇತ್ತು ಪೂರ ಕಮ್ಮಿ ಕಮ್ಮಿ ರೇಟ್ದ. ಯಾರ ಮಧ್ಯಮದ ಫಂಕ್ಷನ್ ಪೂರ ಪೋಂಡ ಕಮ್ಮಿ ಬಿಲ್ ಬರಲಿ, ಕಮ್ಮಿ ಬಿಲ್ ಮಸ್ತ್ ಬರಲಿ. ಅಣ್ಣ ಇಂಚ ನಾರ್ಮಲ್ ಸೀರೆ ಕಮ್ಮಿ ಎಡ್ಡೆ ಸೀರೆ ಓಡೋಣ. ಉಂಡು. ಎಡ್ಡೆ ಸೀರೆ ಉಂಡು 10,000, 15,000 ಆಯ್ತಾ. ಮಿತ್ತೆ ಹೆಂಗ್ ತೂವೆಲ್ಲ ಮೋದಿ ಜನ ಅದು. ವರ್ಷ ಟೆನ್ ಬರ ತೌಸಂಡ್ ಪಕ್ಕದ. ಪೂರ ತೂಯೆ ಎಂಕ್ 10,000 ಅವು ಪೂರ ತೋಜೆ. ಅಂಡ ಇಡ್ದು ಒಂದು ಕಂಪೇರ್ ಒಂದು ಕಮ್ಮಿ ಇಂದ ಆಡಿ ಕೊನೆಗೆ. ಅವು ಪೂರ ಒಂದು ಸೀರೆ ಕ್ವಾಲಿಟಿ ಸೀರೆ. ಅಣ್ಣ ಅವು ಪೂರ ಕಣ್ಣು ಬತ್ತುಜಿ. ಒಂದು ಎಂಕ್ರ ಮ್ಯಾಚಿಂಗ್ ಡ್ರೆಸ್ ಒಂದು ಎನ್ನ ಯಜಮಾನ್ರ ಅಂಗಿ. ಕುರ್ತಾ ಫಸ್ಟ್ ಟೈಮ್ ಒಂಜಿ ಕುರ್ತಾ ಅದೇ. ದುಮ್ಮದೈತ ಮ್ಯಾರೇಜ್ ಆದಾಗ. ವಾವ್, ಕುರ್ತಾ. ಅಕ್ಕ ಮೇ ಅತ್ತೆ ಮೆಹಂದಿ. ಅವ ಫಾತಿ ಮೆಹಂದಿದ ಫುಲ್. ನಮ್ಮನೆತ್ತ ತಮ್ಮನದ ಕೆಂಪು ಅಲ್ಲದ. ಅವಳ ಅಂಚೆ ಇಂಚೆನೆ. ಅಂದ ಲೆಂತ್ ಅತ್ತ. ಆಯ್ತು, ಸಾಲು ಇತ್ತು ನತೆ. ಸಾಲಿಚ್ಚಿ ಆಯ್ತಲ್ಲ, ಇಂಚನೆ ಪ್ಯಾಂಟ್ ಪೂರ. ಒಂದು ರೆಡ್ ಉಂಟು ಕುರ್ತಾ. ಹ್ಮ್. ಯಾವ ಪಡ ಅಂಪುಜಿ, ಕೊಂಚ ಪ್ಯಾಂಟ್ಲ ಕೊಡ್ತೀಯ. ಅಂದ್ ತಂಡ ಬೇಡ ಕೊಡ್ತಾ ಕಮ್ಮಿ ಉಂಡು. ಕಮ್ಮಿದ ಕುರ್ತಾ. ಅಂದ ಅತ್ತ ಏತಂಡ ಎಡ್ಡ ಉಂಡು ಎಂಚ ಮೆಟೀರಿಯಲ್ ಬಾರಿ ಸೋಕು, ಸಾಫ್ಟ್ ಮೆಟೀರಿಯಲ್. ಸಾಫ್ಟ್ ಮೆಟೀರಿಯಲ್ ಒಂದು ಟಿಕ್ಲಿ ಟಿಕ್ಲಿ. ಟಿಕ್ಲಿ ಅಂದ. ಎಟ್ಟು ಟಿಕ್ಲಿ ಉಂಡು ಇಂಚ. ಫೋಟೋ ಕೂಡ ಬಾರಿ ಸೋಕರ್. ಇಂಚ. ರೈಸ್ ಆದಿಪ್ಪು ಚಿಕ್ಕ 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 ಚಿಕ್ಕ. ಎನ್ನ ಸೀರೆ, ಎನ್ನ ಬಾಯ್ಕದ ಸೀರೆ ಒಂದು ಕಲರ್ ಮ್ಯಾಚಿಂಗ್, ಎನ್ನ ಚೂರು ಲೈಟ್. ಇಂತ ಶೇಡ್ ಅಂಚೆ ಇಂಚ ಉಂಡಾತೆ. ಲೈಟ್ ಉಂಡು ಚಿಕ್ಕ ಚಿಕ್ಕ ರೈಸ್. ಒಂದು ಏನು ನೆಕ್ಸ್ಟ್ ನೆಕ್ಸ್ಟ್ ಒಂದು ಲಂಗ, ಒಂದು ಲಂಗ ಒಂಜೆ ಕೇತ್ಕೊನ್ನಿ. 275, 295 ತಗೊಂಡಿರ್. ನೆಟ್ ಇಚ್ಚ ಅಂದ್ರೆ. ಇಚ್ಚ ಅಂದ್ 295. ಉಂಡು ಟೂ ಉಂಡು. ಫಿಫ್ಟಿ ಟು. 252. ಲಂಗ ಆಗುತ್ತಲ್ಲ, 252. ಹೌದು, ಅಡ್ಡ ಅಡ್ಡ ನಂಗೆ ಬೋರ್ತಿನ ಕಲರ್ ತಿಕ್ಕೊಂಡು ಪ್ರತಿಯೊಂದು ಸೀರೆ ಪ್ರತಿಯೊಂದು ಕಲರ್ದ ಲಂಗ ಉಂಡು. ಕಲರ್ದ ಸೀರೆ ಒಂದು ಒಂದು ಎನ್ನ ಸೀರೆ ತಾನೆ ರಡ್ಲ. ಹ್ಮ್, ಆರನೇ ತಗೊಂಡು. ಆರ್ನ ಸೀರೆ ಲಂಗ ಕೊಡ್ತೀರಾ? ಆ ಒಂಜೊಂದು ಆರ್ನ, ಒಂದು ಪಚ್ಚದ ಆರ್ನ. ಹ್ಮ್, ಈರ್ನ ಎತ್ತ ಒಂಜೆಟ ಐಟ್ ಅಂಡತೆ ಅಂದೆ. ಎನ್ನ ಪಿಂಕ್. ಒಂಜಿ ಮೂಜಿ ಲಂಗ ಉಂಡತೆ ಅವಳು. ಒಂದು ಎನ್ನ ಮೂಜಿ ಲಂಗ ಉಂಡು, ಒಂದು ಎನ್ನ. ಆರ್ ಒಂಜೆಗೆ ತಂದಿಜ್ಜರ್ ಲಂಗ ಒಟ್ಟಿಗೆ ಈರ್ನ ರಡ್ಡೆ ರಡ್ ಲಂಗ. ಒಂದು ಎನ್ನ ಒಂದೇ ಲಂಗ. ಅಂದೆ. ಒಂದು. ಬಾಕಿ ನೆತ್ತ. ಬೈಕದ ಸೀರೆ ಅದೊಂದು ಎನ್ನ ಲಂಗ. ಅವು ಹ್ಮ್. ಹ್ಮ್, ಪಿಂಕ್ ಲಂಗ. ಅಮ್ಮ ಕೊಡ್ತೀನಿ ಲಂಗ ತಂದಾರ. ಒಂದು ಆರನೇ ಐಕಿದ ತಂದಿಜಿ. ಐಕಿದ ತಂದಿದ್ದೆ ಅಂದೆ, ಸರಿ, ಆರನೇ ಲಂಗ. ಒಂದು ಆರನೇ ಲಂಗ. ಹಾಂ, ಸರಿ. ಒಂದು ಎನ್ನದ ಲಂಗ, ಸರಿ. ಇನ್ನೊಂದು ಬ್ಲೌಸ್ ಪೀಸ್ ಮೆಕ್ಕೆ ಅದು ಕೊಡ್ತೀರಿ. ಅಯ್ಯೋ, ನಾನು ಓದೈತೆ ಕೊಡ್ಲಕ್ಕ. ನೋಡ್ತಿರತ್ತೇನು ಬ್ಲೌಸ್ ಪೀಸ್ಗೆ ಒಂದು ಅಮ್ಮದ ತಂದಿನ ಬ್ಲೌಸ್ ಪೀಸ್. ಹ್ಮ್. ನಂಜಿ ಬಪ್ಪಂಜಿ ಧೋತಿ. ಗಾತಿ. ಧೋತಿ ಒಂದು ಇಂಚ ಮನ್ಪುನ ಇಂಚ. Easy wear. Easy wear ನೆಕ್ಕೆ ಅತಿ ನೆಟ್ಟೆ ಉಂಡು ನಮ್ಮಲ್ಲಿ. 795. ಧೋತಿ, ಈಸಿ ವೇರ್ ಧೋತಿ. ಇದೆಲ್ಲ ಜಾವರ್ನ ಕುರ್ತಾಗ ಧೋತಿ ಮಾಡುವೇರ ಅಥವಾ ಪ್ಯಾಂಟ್ ಮಾಡುವೇರ ಗೊತ್ತಿದ್ವಿ. ಬಕ್ಕ ಡಿಸೈಡ್. ಕಾಂಡ ವಿಧಾನ ಡಿಸೈಡ್. ಓ ಏಟದ ಜನ ಮಾಡು. ಲಾಸ್ಟ್. ಮೆಗ್ಗನ. ಮೆಗ್ಗೆ ನಂಗಿ ನಾಯಕ್ ದೋತೊಂದು ನಂಗಿ. ಆಗ್ಲ ಅಂತಾರ ಕುರ್ತದಲ್ಲ ಕಣದ. ಕುರ್ತದಲ್ಲ ಅದದ. ಹಾಫ್ ಕುರ್ತಾ. ಒಂದೇ ಒಂದ್ಸಲ. ಹ್ಮ್, ಅಡ್ಡ ಉಂಡು, ಸಾಫ್ಟ್ ಮೆಟೀರಿಯಲ್ ಅದು. ಒಂದು ಎಡ್ಡೆ ಮೆಟೀರಿಯಲ್, ಒಂದು ಏತ್ ಸತಿ ಅರ್ಧನಲ್ಲ ಬರೋದಾಲ ಅಂಚೆ ಎಗ್ಗೆ ನಂಗಿ ಎಗ್ಗೆ ಕೊಂಚ ಅಂಗಿ. ನೆತ್ತ ಪ್ರೈಸ್ ಒಂದು ಮೆಟೀರಿಯಲ್ ಎಡ್ಡೆ ಉಂಡು. ಎಡ್ಡೆ ಮೆಟೀರಿಯಲ್. ಇರಾಗಿಂಚಿನ ಮೆಟೀರಿಯಲ್ ತೆಗಿಸಿ. ತಿಕ್ಕಿದೆ ಎನ್ನ ಕೂಡ ಇಂಟ್ರೆಸ್ಟ್ ಹಂಗಿದೆ ತಮ್ಮನದು. ಉಂಟಾಯ್ತು, ಇರಾಗ ದಾನ ಅರ್ಜೆಂಟ್ ಅವು. ಎತ್ತ ಎನ್ನ ಉಂಡ ಬ್ಯಾಕ್ ಖಾಲಿ ಅಲ್ಲ ಕಂಡು. ಅವೇ ಲಾಸ್ಟ್ ಡುಪ್ಪು ಒಂಜಿ ಅವೇ ಇರ್ನ. ಹ್ಮ್. ಒಂದು ಹಂಚಿ ಕೊಡ್ತಾ ಹಂಗೆ ಬೊಕ್ಕ ಮರ್ದಿಪ್ಪೆ. ಪ್ಯಾಂಟ್ ಐಕ್ ಮ್ಯಾಚಿಂಗ್ ಒಂಜಿ pant, jeans pant. Matching pant. నాకు ಮಾತಾಕ್ಲ 5% ಆಫ್ ಇತ್ತು, ಆಫ್. ಬಿಲ್ ಇತ್ತು ಒಂಜಾಗಿ ಟೋಟಲ್ ಬಿಲ್ 5% ಆಫ್. ಹಾಂ. ಹ್ಮ್. ಪ್ರೈಸ್ ಕಲ್ತಾರದು. ಹ್ಮ್. ನೆಕ್ಸ್ಟ್ ಲಾಸ್ಟ್ ಡ್ರೆಸ್ ನನ್ನ ಫ್ರೆಂಡ್ಗೆ, ಫ್ರೆಂಡ್ ಮದುವೆಗೆ ತತ್ತಿನ ಆ ತುಂಬೇರು ಫ್ರೆಂಡ್ಗೆ ತತ್ತದ ನನಗಿಂತ ಅಂತ. ಎನ್ನ ಹಂಗೇನು ಫ್ರೆಂಡಿಗೆ ಅದ ನಾನು. ಒಂದು ಅರೆಗೆ ತತ್ತದಿನ ನನ್ನ ಫ್ರೆಂಡ್ನ ಮದುವೆಗೆ ವಾಡ್ರಿಗೆ ತತ್ತದಿನ ಅರೆಗಾಗಿ. ಆಯ್ಕೆಗಳ ಮಾಡಿ ಪಚ್ಚ ಉಂಡು. ಅಡ್ಡಣ್ಣು. ಅಂದೆ. ನೆತ್ತ ಪ್ರೈಸ್. ಇಜ್ಜೆ ಹಾಂ. ನೆತ್ತ ಪ್ರೈಸ್ ನೆಕ್ಕೊಂಚಿ pant, formal pant, semi formal. Cotton jeans. Cotton jeans. ಎಡ್ಡ ಉಂಡು, ಸ್ಮೂತ್. ಸ್ಮೂತ್. ಎಂಕಿಂಚಿನ ಪ್ಯಾಂಟ್ ಇತ್ತು, ಖುಷಿ ಅಪ್ಪ ಪಾಡ್ರೆ ಈಗ ಜೀನ್ಸ್ ಇರ್ದು. ಕಂಫರ್ಟ್ ಅದೇ. ಕಂಫರ್ಟ್ ಬೊಕ್ಕ ಇರೇಗ ಜೀನ್ಸ್ ಇರ್ದು ಉಂಡತೆ ಕಂಪೇರ್ ಒಂದು ರೇಟ್ಲ ಕಮ್ಮಿ ಬೊಕ್ಕ ಕಂಫರ್ಟ್ಲ ವೇಟ್ಲೆಸ್ ಸ್ಮೂತ್ ಅವನು ಇತ್ತದ ಬೆಚ್ಚಾಗೋರು ಒಂದು ಎಡ್ಡೆ ಆ ಜೀನ್ಸ್ ವಾಡ್ನಿರ್ದು. ಆಂಡ್. ಅಂಡ್ ಪಾಕ ಬ್ಯಾಗ್ ತೋಜಲಿ. ಬ್ಯಾಗ್ ಖಾಲಿ ಆಂಡ್. ಬ್ಯಾಗ್ ಬ್ಯಾಗ್ ಸೈಡ್ ದಲ್ಲ ಬರ್ತಾರ ಇಜ್ಜೆ. ಜಿಪ್ ಓಪನ್ ಆತಿಸಿ. ಬ್ಯಾಗ್ ಎಡ್ಡೆ ಉಂಡು ತುಲೆ. ಪ್ರಭಾತ್ ಸಿಲ್ಕ್, ಮುಡುಬಿದ್ರಿ. ಎರೆಗ್ಲ ಬೊಡ್ನ ಬೋದ್ದ ತೊನ್ಲೆ ಅಲ್ಪ. ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಆಕಲ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ವೆ. ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ವೆ, ಬೊಕ್ಕ ಅಡ್ರೆಸ್ ಪಾಡ್ವೆ. ಅಡ್ರೆಸ್ ತಿಕ್ಕುಣಾತ್ ಪಾಡ್ವೆ. ಬೊಕ್ಕ ಐಕ್ ಫೋನ್ ಅಂತ ಅಕಲ್ ಅಡ್ರೆಸ್ ಪನ್ಪೇನೆ. ಎಂಕಲೆಗ್ಲ ಗೊತ್ತಿಜ್ಜಾನು ಬಾಯರಿಗೆ. ಎಂಕಲ ಅವ್ಲು ಬೋದು ಫೋನ್ ಮಾಡ್ತೀನಿ. ಫೋನ್ ಮಾಡ್ತು ನಮಕ್ ಪಂಡೇರು. ಬ್ಯಾಗ್ ಲಾಯ್ಕುಂಡು ಮಾಡಲ್ಲ, ಟೂರ್ ಫೋನ್ ಹಾಕೊಂಡು. ಅಂದ್. Free bag. So ಒಂದು ವ್ಲಾಗ್ ಇತ್ತೆ, ಶಾಪಿಂಗ್ ವ್ಲಾಗ್. ನಾನು ನೆಕ್ಸ್ಟ್ ಬೈಕದ ವ್ಲಾಗ್, ಬೈಕದ ಪರ್ಚೇಸಿಂಗ್ ವ್ಲಾಗ್, ಅವು ಬರ್ಪುನ ವ್ಲಾಗ್ ಅವಳ ತುಲೆ. ಎಂಜಾಯ್ ಮನ್ಪುಲೆ. ಇಂಥ ವ್ಲಾಗ್ ನಾನು ಇಡೀ ಮುಗಿತಂದಲ್ಲೇ. Tata, bye bye, take care, see you.